ಪ್ರಸಾದ ಬರಲಿಕ್ಕೆ ಒಂದಿಂದೇಕು ಬಾಡ್ಲೆ ಇಂದೇಕು ಒನ್ನಡಕ್ಕೆ ಬರಲಿ ಫ್ರೆಂಡ್ಸ್ ಲೈಫಲ್ಲಿ ಸಬ್ಸ್ಕ್ರೈಬರ್ 2,000 ಜನ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಪೋಯಿ ಈ ಥರ ಪರಪ್ಪ ನಾನು ಜಾಸ್ತಿ ಬೇಗ ಸಬ್ಸ್ಕ್ರೈಬರ್ಸ್ ಅವರು ಒಂಜಿ ಒಣ ಸಂತುಗ ತುಗ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ದಿ ರೆಟ್ರೋ ಸ್ಮೈಲ್ ಎಂಚೆಲ್ಲರೂ ಪೂರಕುಲ್ಲ ಮಾತು ರೇಗುಲ ಎನ್ನ ಏರ್ ಫ್ಯಾಮಿಲಿಲಿರು ಸಬ್ಸ್ಕ್ರೈಬರ್ಸ್ ಮಾತ ಫ್ಯಾಮಿಲಿಗ ಆಯ್ದ ಪೂಜೆ ನವರಾತ್ರಿದ ಶುಭಾಶಯವಾನಂದುಲ್ಲ ಇನಿ ಆಯ್ದ ಪೂಜೆ ನಮ್ಮ ಗಾಡಿಗೆ ಲಾಸ್ಟ್ ಲಾಗ್ ಪನ್ನಂಚನೆ ಆಯ್ದ ಪೂಜೆ ಮಂತೊಂದಿಲ್ಲ ನಮ್ಮ ಗಾಡಿಗೆ ಮಾತೆರೆಗಳ ಆಯ್ದ ಪೂಜೆದ ಆರ್ಥಿಕ ಶುಭಾಶಯಗಳು ಕನ್ನಡ ಅಂಡ ಎಡ್ಡೆ ಪೋಯಿ ನಮ್ಮ ಜುಮ್ಕಿನ ದೀತಾಂಡು ನಮ್ಮ ಈ ಸಲ ಒಂಜಿ ಮಿಸ್ಟಿಗೇರ್ ಬಂಡ ಟಾಮ್ ಮಿಸ್ಟಿಗುಲ್ಲಿ ಆಯ್ ಅಕ್ಕ ಬಂಡಾದು ಅಲ್ಲೇ ಮನ್ಪುಗ ಅಂದು ಅಂಚ ಆಕಲ್ನ ಕಡ್ಡು ಮೂಜಿ ಬೈಕ್ ಒಟ್ಟಿಗೆ ಒಂಜಿ ಕಾರು ಕೊಂಜ ನಮ್ಮ ಟಾಮ್ಲ ಈ ಸಲ ಕುಡ್ಲಾಡು ಆಯ್ದ ಪೂಜೆ ಅವಂತುಂಡು ಇತ್ತ ನಮ್ಮ ನಾನೊಂಜಿ ವೀಗ ಹೊಸ ಗಾಡಿ ಐಂದಿಯರಂಡು ಬೀಕ ಆಯ್ತು ಕರಡ್ಡು ಗಾಡಿ ತೆಕ್ಕೆರುಂಡು ಲಾಸ್ಟ್ ಅಂಚಿಂಜಿ ಪೋದು ತೆಕ್ಕದ ನಮ್ಮ ಪಿಲಿ ಗಾಡಿ ಬಂದಿತ್ತೆ ಪಿಲಿ ಗಾಡಿಲ ಒಂದೊಂಜಿ ದುಂಬುದ ಪಿಲಿ ಪರಾಕ್ದ ಇತ್ತೆ ಅಪ್ರಪ್ಪ ಗಾಡಿ ತೆಕ್ಕದು ನೀತು ಓಡು ದೇವಸ್ಥಾನ ಇತ್ತ ಗಾಡಿ ಇಪ್ಪತ್ತೊಂದು ಈಗ ಓದಿದ್ದೀರಮ್ಮ ಈ ಸಲ ಮಿಸ್ಟಿಗೆ ಹತ್ತು ಈ ಸಲ ಬುಕ್ಕೊಂಜಿ ಅಂದ ಅಮ್ಮ ಇಜ್ಜರು ಆಯ್ತು ಪೂಜೆನಾಗ ಮಾತ ನಾನು ಎಸಿ ಓಡು ಪೊಯ್ ಅಮ್ಮ ಇಜ್ಜರಂಡತ್ತೆ ಒಂದು ಅಜ್ಜಿಲಾಡಿರ್ತಾರೆ ಅಂಚ ನಮ್ಮನೆ ಅನ್ಪಂದು ಪರಪ್ಪ ಗಾಡಿ ದಿಕ್ಕ ಪೊಯ್ ವಯಸ್ಸು ನಮ್ಮ ಗಾಡಿ ರೆಡಿ ಆಗ್ತಂದು ಪರಪ್ಪ ಗಾಡಿ ತೆಕ್ಕೊಡು ಲೇಟ್ಲ ಅಂದಿತ್ತೆ ಒಂಜಿ ಪರ ಗಾಡಿ ಮೂಲುಂಡು ಬುಕ್ಕೊಂಜಿ ಇಂದುಂಡು ಪಿಲಿ ಪರತ್ತದ ಪಿಲಿ ತರ ಗಾಡಿ ಆಯ್ತು ಪರತ್ತದ ಪಿಲಿ ತೋಲಿ 4 ಸ್ಟ್ಯಾಕ್ ಇಂಜಿನ್ ತುಂಬದ ಗಾಡಿ ನಿತ್ಯದ ಗಾಡಿ ಆಲ್ಮೋಸ್ಟ್ ಮಾತ ಕಂಪನಿ ಉಂಟು ನಮ್ಮಟ ಬಜಾಜ್ ಹೀರೋ ಸುಜುಕಿ ಹೋಂಡಾ TVS ಮಾತ ಕಂಪನಿ ಉಂಟು ಪೋಯ್ತಾರೆ ಅಪರಪ್ಪ ತೆಕ್ಕದು ಅನೇಕ ದಿಕ್ಕ ಬಾಯ್ ಗಾಡಿ ದೇಕದಾಂಡು ಅಣ್ಣ ಕೋರಿಲ್ಲ ಬತ್ತು ಕೊಲ್ಲಿಲ್ಲ ನಿತ್ತು ಮಾತ ರಡ್ಡು ಗಾಡಿಲ್ಲ ತೋಲಿ ಲುಕ್ ತುಕಂದೇಂಚೂರು ದುಂಬುದಿಕ ನಂಗಡೇನು
ಹಾಂ ಪೂಜೆ ಅಂಡು ಗಾಡಿನ ಮೂವ್ಮೆಂಟ್ ಅಂಡು ಕಾರ್ನ ಮಿತ್ಕೊಂಡೆ ಅಪ್ಪನ ಹಿಂಗೆ ಗೊತ್ತಾಯಿನ ಲಾಗ್ ಬಂತದ್ದು ಅಂದು ಸೊ 4 ಗಾಡಿ ಇತ್ತು ಪೂಜೆ ಅಂಡು ಬೊಕ ಮನ್ಪೇರ ಆಯ್ಜಿ ಚೂರು ಅರ್ಜೆಂಟ್ ಇತ್ತು ಅಂಚಾಯಿನೆ ನಮ್ಮ 4 ಗಾಡಿ ಏಪಲ ನವರಾತ್ರಿ ಒರ್ಮ ದಿನ ಮುಲ್ಪ ಪೂಜೆ ಹಾಕೊಂಡು ನಮ್ಮದು ಅಷ್ಟು ಸ್ವಲ್ಪ ಬೈಯಾಗ ಬೊಕ ಲಾಸ್ಟ್ ದಿನ ರಾತ್ರಿ ಎತ್ಕೊಂಡು ಅವನ ಲೇಟ್ ಹಾಕೊಂಡಂಚ ಪಿರೋ ದಿನ ಏತ್ಲ ಗಾಡಿ ಹಾಕೊಂಡು ಅಂಡ ಅಪ್ಪನ ಲೇಟ್ ಹಾಕೊಂಡು ಐಕ್ ಇತ್ತೇನೆ ಮಂತನೆ ಬೊಕ ಎಲ್ಲಂಜಿ ಎಂಕಲ ಚೂರು ಬೇಲೆ ಮಾತಾಡ್ಕೊಂಡು ಅಂಚ ಇತ್ತೆ ತುಕ ಗಾಡಿನ ಮಿತ್ಕೊಂಡು ತಂಜಿ ಫೋಟೋ ತೆಪ್ಪು ನಮ್ಮ ಗಾಡಿ ಮೊಲೊಂಡು ಇಂದೇಕಲ ಪುದರ್ ದೀತಿಜಿ ಬೊಕ ಇಂದೇಕಲ ದೀತಿಜಿ ಇಂದೇಕ ಜುಮ್ಕಿ ದೀತೆ ಮಿಸ್ಸಿಂಗ್ ಈಸ್ ಟಾಮ್ ಮುಂಜಾನೆ ಮೂಲ ಬರಡ తీతుండు ಆ ಹೆಜ್ಜೆ పోయిన ವರ್ಷ అక్కడ జనిద్దండు స్విఫ్ట్లో బుకొంజి కార్లో ಗಾಡಿలో ఎత్తుండు ಅವ ಅಕ್ಕನಕು ಈ ವರ್ಷ ಈತು ನಮ್ಮ ಮಿನಿ ಫ್ಯಾಮಿಲಿ ನೆಕ್ಸ್ಟ್ ವರ್ಷ ನಾನೊಂದು 2 ಆವು ಇನ್ನ ಲೆಕ್ಕಾರು ಮುಖ ಓವು ಸೇಲಂ ತಂದು ಗೊತ್ತಿದ್ದಿ 2 ಹಾಕೊಂಡು ಹೋಗೋತಿದ್ದಿ ಬಟ್ ಇನ್ನೊಂದು ಇತ್ತಿನ నేను ಮೋಡಿಫೈ ಅನ್ಪೆ ಟಿ ವಿ ಎಸ್ ತಕೊಳ ಹೀರೋ ಟಿ ವಿ ಎಸ್ ಬಜಾಜ್ ಸುಜುಕಿ ಹೋಂಡದ ಮಿಸ್ಸಿಂಗ್ ಈ ಸಲ ತುಕ ನೆಕ್ಸ್ಟ್ 2 ಆ್ಯಡ್ ಹಾಕೊಂಡು 2 ಗಾಡಿ ಮತ್ತು ಮಲಾಲ ಪ್ಲ್ಯಾನಿಂಗ್ ಇಲ್ಲ ಗೆಪ್ಪುನೇದು ತುಕ ವಿಂಟೇಜ್ ಗಾಡಿ ಬಂಡ ಒಂದು ಬೊಕ ಎಡ್ದುಕೊಂಡು ಇತ್ತಿರದು ಮಾಡಲ್ ಗಾಡಿ ಪೂಜೆ ಅನ್ಪಣ ವೀಡಿಯೋ ಅಂಪೇರ ಇಜ್ಜಿ ಆ್ಯಂಡ್ ಮಸ್ತ್ ಲೇಟ್ ಆತಿತ್ತು ಇಂದು ಮಾತ್ರ ಕಟ್ಟನಾಗ ಲೇಟ್ ಅಂಡು ಲಿಂಬೆ ಬಲಿ ಮುಂಚೆ ಮಾತ ಏಪಲ ಮುಲ್ಪ ಪೂಜೆ ಅಂತಿಪ್ಪುಂಡು ನಾನು ಸಂಬು ಕಾಡು ಅಲ್ಲ ಪೂಜೆ ಆಯ್ತು ಅಡೆ ಬೊಕ ಮುಗಿಪುಂಡು ಹೊರ್ಮದಿನ ಇಂಚನೆ ಪೂಜೆ ಅಂದಿಪ್ಪುಂಡು ನಮ್ಮ ನೆಮ್ಮದಿನ ರಶ್ ಇಪ್ಪುಂಡು ನಾನು ಈ ವರ್ಷ ಮಂತಿಜಿ ಪೋಯಿನ ವರ್ಷ ಈತನಟಲ ನಮ್ಮ ಗಾಡಿ ತಿಂದುಕ 8 ದಿನನೇ ಅಂತ ಇದ್ದೇನೆ ಈ ವರ್ಷ ಬೇಗ ಬಂತ ಓಕೆ ತುಕ ನನ್ನ ದಾದಾಪುನ ತುಕ ಅಂಬನ್ ಕೊಣತರಡು ಬೊಕೊಂಜಿ ಮುಲ್ಪ ದುಂಬು ಯಾನ್ ಬುದಾಯ ಬರೋದು ಈತನ ಬಂಡ ಒಂಜಿ ನವರಾತ್ರಿ ಮಿಸ್ ಅಂತ ನಿಜಂಡು ಸೊ ದಾದೆಗೆ ಬಂಡ ನಮ್ಮ ಮುಲ್ಪ ಒಂಜಿ ಪಂಚಗಜ್ಜೆ ಕೊರ್ಪೇರು ಮಸ್ತ್ ಟೇಸ್ಟ್ ಇಪ್ಪುಂಡು ದೇವಸ್ಥಾನದ ಪ್ರಸಾದ ಅಂಚ ಐಗೋಸ್ಕರ ಅಂಡ್ ಮಾತ ಗಾಡಿ ಕೊಂಡ ಲಾಸ್ಟ್ ಜುಮ್ಕಿ ಹೊರಿತೆ ಜುಮ್ಕಿ ನಿತ್ತೆ ಇದು ನೋಡು ಬೊಕ ನಮ್ಮ ಎನ್ನನೆ ಇಲ್ಲಲ್ತ ಕ್ಯಾಮರಾ ಆವಡು ಎನ್ನ ಲಾಗ್ ತಾವಡು ಮಾತ ವಸ್ತುಂಡು ಲ್ಯಾಪ್ಟಾಪ್ ಡಿಜೆದ ಕಿಟ್ಟು ಐಕಲ ಹಾಯದ ಪೂಜೆ ಉಂಡು ಐಕೆ ಯಾನೆ ಮನ್ಪುನೆ ಬೇತೆ ಎಲ್ಲರೂ ಪೂಜೆರು ತುಕ ಅನ್ಬೇಕ ಬೆನ್ಪುನೆಗೆ ಮನ್ಪೋಡು ನಮ್ಮನೆತ ತುಕ ಐಕ್ ಇತ್ತ ಬೋತ ಮನ್ಪೋಡು ನನ್ನ ದಾದ ಪಂಡ ಗೌರಿನ ಕೊಡದಾರಂಡು ಮಸ್ತ್ ಬೇಲೆ ಉಂಡು ಆಯ್ದ ಪೂಜೆಲು ಉಂಡು ನಮ್ಮ ಮಂದಿಗೆ ತುಕ ಮನ್ಪುಗ ಇತ್ತೆ ನಮ್ಮ ಜುಮ್ಕಿನ ಇಲ್ಲಡೆ ತಕ ಆಯ್ದ ಪೂಜೆ ಮಂತದ್ದು ಅಂಡ್ ಇತ್ತೆ ಕೊಣತ ಒಪ್ಪನೆ ಅಂಡ್ ಈ ವರ್ಷ ನಾನು ನೆಕ್ಸ್ಟ್ ವರ್ಷ Come on, turn the radio on. It's Friday night and I won't be right.
ಬೊಕ ನಮ್ಮ ಸುಜುಕಿ ತಾಂಕುಲು ಎಂಕ್ ಇಷ್ಟ ನೆಂಚಿರಂಡ ಬೇಸ್ ಟಾಪ್ ಬೇಸ್ ದೇ ಬೇಸ್ ಟಾಪ್ ಉಂಡು. ಗೈಸ್ ದಾದಂಡ ಈ ಕಡೆ ಪಂಡಿತ್ತೆ ಮಾತ ಬೇಲೆಣ್ಣ ಮುಂಚಿ ನಮ್ಮ ಏಪಲ್ದ ಡ್ಯೂಟಿದ ಚೂರು ಆಯ್ದ ಪೂಜೆಂಡು ಅವ ಇಂದು ಕಾ ಆಂಡು ನಾ ಈ ಕಡೆ ತೋಜಿ ಬಂಜಿ ಬಂದಿತ್ತೆ ದುಂಬು ಎದುರ್ಪಣಗ ಚೂಲ ಬಿಡು ಅಂಜಾಂಡು ಆತ ಇಷ್ಟ ಇತ್ತ ಇಷ್ಟ ಆತ ಚೌಕಡೆ ಪ್ರಸಾದ ಅಂತ ಹೋಯ್ತೀರಿ ಬಟ್ ನಾವು ಇದು ತೋಜಿ ಬಾಬಾ ಒಂದು ಪದಂಗಿ ಬೇಲೆ ಅಣ್ಣ ತಿಕ್ಕೂರು ಗೊತ್ತಿಜೋ ಸೋಕಾ ಬಂದಿನೇರ ಪ್ರಸಾದ ಎಡ್ಡ ಮಂತ ಹೋಯ್ತೀರು ಅಂಚ ಎಲ್ಲಿಯಪ್ಪನಾಗ ದೇಗೋ ತುಕ ದೇ ಬಲ್ ಕಾಪ್ನೆ ಅದಿ ಏಯ್ ಬಸ್ ಈತ ಸಟ್ ಅನ್ಬಿಡ್ರಿ ರಪ್ಪ ಬೇಗ ಬೇಗ ದಾದ ಬಂಡ ಮೂಲು ಈತ ತುಲೆ ಅಂಚಿಂಚಿಂಚಿದ ಈತ ನೀನು ರಪ್ಪ ಸಟ್ ಅನ್ಪಡು ಮೂಲು ಈತ ಪೂಜೆಗೆ ನಮ್ಮ ಕಿಟ್ ಅಡಿಟ್ ಮೂಲು ಬೀಜದ ಕಿಟ್ಟು ಹೆಲ್ಮೆಟ್ ಮಾತೆಲ್ಲ ಸೆಟ್ ಅನ್ಪಡಿತ್ತೆ ರಪ್ಪ ಸೆಟ್ ಅಂಬಗ ಗಾಯ್ಸ್ ದಾದ ಬಂಡ ಐತೆ ರಪ್ಪ ಕ್ಲೀನ್ ಅನ್ಪಗ ಮೂಲು ಅಮ್ಮ ರೆಡಿ ಆಗೋದಿಲ್ಲ ಮೀರು ಗೊತ್ತಿರಿ ಅಪ್ಪಣ ರೆಡಿ ಆಗೋದು ಬುಕ್ಕ ನಮ್ಮಿ ಹೊಡ ತಪ್ಪು ರಪ್ಪ ರೆಡಿ ಆಗುವ ನಮ್ಮ ಆಯ್ದ ಪೂಜೆ ಕಮಾನ್ ಲೆಟ್ಸ್ ಗೋ. and all set up ನಮ್ಮ ತೋಲಿ ಓದಿಪ್ ನಲ್ಲ ಅದೀತ ನಮ್ಮ ಕಿಟ್ ಮುರುಂಡು ಲ್ಯಾಪ್ಟಾಪ್ ಮುರುಂಡು ಒಂಜಿ ನಿಮಿಷ ಕಿಟ್ ಮುರುಂಡು ಲ್ಯಾಪ್ಟಾಪ್ ಬೊಕ ನಮ್ಮ ಲಾಗ್ದ ಐಟಮ್ ಮಾತ ಮೂಲುಂಡು ಬೊಕ ಎರಡು ಹೆಲ್ಮೆಟ್ ನಮ್ಮ ಕ್ಯಾಮೆರಾ ಫ್ರಂಟ್ದ ಮೈಕ್ರೋಫೋನ್ ಗಿಂಬಲ್ ಮಾತ ಮೂಲುಂಡು ಬೊಕ ಡ್ರೋನ್ ಯೂಸ್ ಮಂತುಜಿ ಇನ್ನಟಲ್ಲ ಮಾತ ಸೆಟ್ ಉಂಡು ಗೋಪ್ರೋ 360 ಮಾತ ಮೂಲುಂಡು ಸ್ಟ್ಯಾಂಡ್ ಮಾತ ಬೊಕ ನಮ್ಮ ಸೌಂಡ್ ಸಿಸ್ಟಮ್ ಮೂಲುಂಡು ತೋಲಿತೆ
ಜಾಸ್ತಿ ಬಂದು ಕಾಪ್ರೇಟ್ ಹಾಕೊಂಡು ಪಾಡ್ಯಾರ ಅಪ್ಪಚ್ಚಿ ಎಸ್ ತೋರಿ ಎಸ್ ಆಲ್ ಸೆಟಪ್ ತುಕ ನನ್ನ ರಪ್ಪ ಏನಂಜಿ ರಪ್ಪ ಮೀವಂತ ರೂಪಾಯಿ ನಮ್ಮ ಒಳ್ಳೆ ಭಟ್ರು ಒಳ್ಳೆರು ಭಟ್ರು ಅಂತ ಹೋಲಿ ಒಂದು ಅಮ್ಮ ರೆಡಿ ಆಯ್ತು ಧಾರಾವಾಹಿತು ಒಂದು ಲೇರು ಟಿ ವಿ ದಾ ಹಾಯ್ ಬಲ್ಲಮ್ಮ ಪೋಸ್ಟ್ ಜಯಂತಿ ತುಕ ರಪ್ಪ ರಪ್ಪ ಮೀಕಾ ಮೀತಿಕ್ ಬಾಯ್ ಅಂಡ್ ಮೀತಿ ಬರ್ತಾ ಉಂಟು ಈಗ ಅದು ಸೆಟ್ ಮಂತ ಆತುಂಡು ನಮ್ಮ ಭಟ್ರು ಉಳ್ಳಿರು ಪೂಜಾಂಬ್ಲಿ ಬೇಗ ಬೇಗ ಚೂರು ಸೌಂಡು ಕಮ್ಮಿ ಅನ್ಬೇಕ ಇಲ್ಲಿಂದ ಕಾಪ್ರೇಟ್ ಬೋದು ಸೆಟ್ ಆತನು ಮಾತ ತೋಲಿ ತಾರೈ ನಮ್ಮ ಲೈಟಿಂಗ್ಸ್ ಮಾತ ಮೂಲೆಂಡು ಹೆಲ್ಮೆಟ್ಲ ಬೋಡು ಒಂದು ಲಾಗ್ ಸಿಸ್ಟಮ್ ನಾನು ಎಲ್ಲ ಬಿಸ್ನೆಸ್ ನಮ್ಮ ಇತ್ತು ಲೆಕ್ಕ ಡಿ ಜೆ ಕ್ಯಾಮರಾ ಯಾಂದಾಯ ಪೂಜಾನ್ ಪಣಂಡ ಎನ್ನಮ್ಮ ಈತನೆಟ ಮಾತೆಗ್ಲ ಸಪೋರ್ಟ್ ಅಂತಾನೆ ಈತನೆಟ ಪಣದ ಈತನವೇ ಎನ್ನಮ್ಮ ಮಾತೆಗ್ಲ ಸಪೋರ್ಟ್ ಅಂತ ಐತನೆಲ್ಲ ಅಮ್ಮನೆ ಮಂಚ ಒಯ್ಕಿತ್ತಿನಲ್ಲ ಈ ಮನ್ಪು ಯಾನುಲ್ಲೆ ಅಂತ ಎಸ್ ಭುಜಂಪಿ ಭಕ್ತಿ ಒಂಜಿ ಮಾತೆಗ್ಲಾರೈತೆ ಪ್ರಸಾದ ಬರಲಿಕ್ಕೆ ಒಂದಿಂದೇಕು ಬಾಡ್ಲಿ ಇಂದೇಕು ಒನ್ನಡಕ್ಕೂ ಬರಲಿ ಮಗ ಒಂದು ಸೌಂಡ್ ಬಾಕ್ಸ್ ಬರಲಿ ಯಾವ ಒಂಜಿ ಎಸ್ ಗಿಂಬಲ್ ಒಂಜಿ ಯಾವ ಅಡಗುರ್ಚಿ ಯಾವ Yep. Ini bakti nenek itu ke tarik motor tuh. Adil. Agak. Ayo kal. Setara ya ketanda. Dewi tidak mata. Dia namanya sistem. Light kata lagi jauh juga. Nana, mana suara dia play? Yes, and nanti play man poga, mana suara?
ಇವೆಂಟ್ಸ್ ಇತ್ತು ಕೊರ್ಲೆ ಬೊಕ ನಮ್ಮ ಕ್ಯಾಮರಾ ಎಂಟ್ ಇತ್ತುಂಡದ ಬಂದೆ ನಮ್ಮನೆ ಕೊರ್ಪ ಬೊಕ ಡಿಜೆ ಇವೆಂಟ್ಸ್ ಒಂಡಲ ಇತ್ತುಂಡ ನಮ್ಮ ಕೊರೊಲಿ ಶೋಕು ದಿಕ್ಕುಡು ಕಮ್ಮಿಡು ಮಂತ್ ಕೊರ್ಪ ತುಕ ಅದೇ ಗದಾಂಬರಮ್ಮ ನಮ್ಮ ಈತೆದ ಬಿಸ್ನೆಸ್ ಉಂಡು ಒಂಜಿ ತೆಲಿಪುನ ಎಂಚಿನೆ ಪಾತೆರೋಡು ಮಾತೆರ್ಲ ಸಾಯಂ ಅಂತೇರ್ಲ ಒಂಜಿ ಎನ್ನ ಮಗಿ ಒಂಜಿ ಸಾದಿಗೆ ಬರುವಾನೆ ಕೊಂಚ ನಂಬಿಕೆ ಓಕೆ ಹಚ್ಚು ಒಂಜಿ ಜಂಡಿ ವರ್ಷ ತುಕ ದೀಪಾವಳಿ ಬರೋದು ಅವರಿಗೆ ಸ್ಟೋರಿ ಅನ್ಬಿಟ್ಟು ಇದ್ದೇನೆ ಎನ್ನ ಮಗಿ ಒಂಜಿ ಸಾದಿಗೆ ಬರೋಡು ಬಂದದೆ ನಾವು ಜಾಸ್ತಿ ಏನು ಮಾತ ನಿನ್ನ ಫ್ರೆಂಡ್ಸ್ನಾಗ ಒಂಜಿ ಕೈ ಕೂಡದು ಕೊರಡು ಎನ್ನ ಒಂಜಿ ಜಾಸ್ತಿ ನನ್ನ ಫ್ರೆಂಡ್ಸ್ನಾಗ ಲೈಫಲ್ಲಿರು ಸಬ್ಸ್ಕ್ರೈಬರ್ 2,000 ಜನ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಪೋಯಿ ಈ ಥರ ಪರಪ್ಪ ನಾನು ಜಾಸ್ತಿ ಬೇಗ ಸಬ್ಸ್ಕ್ರೈಬರ್ಸ್ ಅವರು ಒಂಜಿ ಒಣ ಸಂತುಗ ತುಗ ಯಸ್ ಆಂಡ್ ಅಮ್ಮ ಜೋರು ಸೌಂಡ್ ಐತಿ ದರ ಇದು ಒಂದು ಇತ್ತೆ ಒಣಸ್ ಅಮ್ಮಲ ಒಂದು ಎಂಕ್ಲಾಗಿ ವೆಜ್ ಮಾತಾಪು ಜಂಜ ದೂರ ಆಟುದು ಅದೇ ಏ ಮುಲ್ತದ ಓಕೆ ಏರ್ ಮಾತಾ ಇಡೀ ಮಟ್ಟಲ್ಲಿ ಹೋಗ್ತೀವಿ ನೀವು ಮಾತಾಡೋಲ್ಲ ಥ್ಯಾಂಕ್ಸ್ ಅಂಚನೆ ಶೇರ್ ಮಂತ್ಲಿ ಏರ್ ಮತ್ತು ನಾವು ಸಬ್ಸ್ಕ್ರೈಬ್ ಅಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂಚ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ನೀಕಳೆಲ್ಲ ಇಂಚ ಆದ ಪೂಜೆ ಬಂದಿತ್ತಾರಲ್ಲ ಬೊಕ ನಾವು ಫಂಕ್ಷನ್ ಇತ್ತು ನಮ್ಮ ಕೊರ್ಲಿ ಇತ್ತೆ ನಂಬರ್ ಬರೋದು ಓಕೆ ಬೈ ಬೈ ಟೇಕ್ ಕೇರ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ ನೆಕ್ಸ್ಟ್ ಲಾಗ್ ಬಾಯ್